ಈಡೆ ಬರ್ತದೆ ಮೂಲ ಪಂಡಾಲು ಬಾಕಿಲಿ ದೆಪ್ಪಲಿ ಮಾಮೂಂದು ಬಂಡಿ ಪಂಡಾಲು ಅಂಚ ಪಂಡದನಾಗ ಯಾನು ಬಾಕಿಲ್ ತೆತ್ತೀಜಿ ಫಸ್ಟಿಗೆ ಬೊಕ್ಕ ಮೂಜಿನ ಸತ್ತಿಗೆ ಯಾನು ಬಾಕಿಲ್ ತೆತ್ತನಾಗ ಈ ಪೊಣ್ಣು ಬತ್ತಲು ಪೊಣ್ಣನ್ನು ಫುಲ್ಲು ಮುಪ್ಪ ಮೇಯ್ಟ್ ಪೂರ ನೆತ್ತೇರಿ ಎಂಕ ಆಶ್ಚರ್ಯ ಅಂಚ ಬೊಕ್ಕ ಯಾನು ಫೋನ್ ಮಾಡ್ತೆ ಇತ್ತರಾಗೆ ಪೂರ ನಮ್ಮ ಶೌರ್ಯದಾಗಲಿ ಪೂರ ಫೋನ್ ಮಾಡ್ತೆ ಫೋನ್ ಮಾಡ್ತದ್ದು ಪೂರ ಬತ್ತೇರಿ ಜವಣಿಯರು ಪೂರ ಜವಣಿಯರು ಬತ್ತೇರು ಟ್ರಾಫಿಕ್ದಾಗಲಿ ಬತ್ತೇರಿ ಪೊಲೀಸ್ ಆಗಲಿ ಬೊಕ್ಕ ಎಂಕ್ಲ ಪೋಯ ನಾಡ್ಯಾರ ಪೋಯ ಹೊಯ್ಸಲ ಗಾಡಿ ಬರ್ತದೆ ಅಕ್ಲೇನು ಆ ಬುಕ್ಕ ಎಂಕಲ ಅಗ್ಲೋಟಿಗೆ ಹೋದು ಆಡೆಗೆ ಒಂದು ಆ ಪೊಂಜೋ ಇಜ್ಜನ ಅಲ್ಪ ಪೊಂಜೋ ಇಜ್ಜನ ಪೊಂಜೋನ ಬುಕ್ಕ ಅಲ್ಪ ತೋಟಗಳು ಪೂರ ಎಂಕಲ್ ನಾಡಿ ಮಾತೆಲ್ಲ 10-20 ಜನ ಇತ್ತು ನಾಡ್ದು ತಿಕ್ಕಜ್ಜಿ ಏನು ಈ ಪೊಣ್ಣನ ಹಾಸ್ಪಿಟಲ್ಗೆ ಎಲ್ಲ ತೊಬೆ SDMಗೂ ವಿಪತ್ತುದಾಗಲಿ ಪೂರ ಬರ್ತದೆ ತಂಡದಾಗಲಿ ಬರ್ತದೆ ಪೂರ ಎಂಕ್ಲ ಇಡಕೊನೆ ಆಸ್ಪತ್ರೆ SDM ಎಂಕ್ಲ ಅಲ್ಪ ಅಂದು ಮಲ್ತಾವ ಅಂಚ ಬುಕ್ಕ ಆ ಪೊಂಜೋ ಇನಿ ತಿಕ್ಕನ ಏರು ಪೊನ್ನನ ಅಪ್ಪೆ ಅಂದು ಇನಿ ಕಾಂಡೆ ತಿಕ್ಕದು ಅಲ್ಪ ಎನ್ನ ಅಕ್ಕನ ಇಲ್ಲದ ಅಲ್ಪ ಆ ಕುಳ್ಳು ದಿತ್ತೇರು ಒತ್ತು ಹೊತ್ತನ ಗೊತ್ತಿಜ್ಜಿ ಅಂಚ ಒಟ್ಟು ಬೇನೆದ ಮರ್ಕಕ್ಕೆ ತಪ್ಪ ಒಂದು ಪೋತೇರು ಪೋತು ಇನಿ ಕಾಂಡೆ ಬತ್ತ ನಮ್ಮ ಜವನೇರು ಮುಟ್ಪದಾಗ್ಲು ಒಂದು ಇಡೀ SDM ಅಂದು ಆಂಬುಲೆನ್ಸ್ ಲೆತೋಬೇರು ಪೊಂಜೋಗು ದಾಯ್ತ ಬರ ಪೆಟ್ಟಾದಿತ್ತು ಪೊಂಜೋಗು ತರೆಕ್ ಕಣ್ಣು ರಡ್ಲ ಫುಲ್ಲೊಂದು ಆತರು ಆಪ್ಸೆಂಟ್ ಅದು ಗುರ್ತದಿಕ್ಕು ಜಾತಿ ಅಂಚ ಅವು ದಾಯ್ತ ವಿಷಯ ಗೊತ್ತಿದ್ದು ಇದಕ್ಕೆ ತುಂಬ ಅಗಲದಾದಂಚನೆ ಜಗಳ ಮಂತ ಅನ್ನೋ ಪರಿಸ್ಥಿತಿ ಜಗಳ ಏಪಲ ಇತ್ತನಿಗೆ ಅಗ್ಲಿತ್ತ ಬಂತೀರು ಕಂಪ್ಲೇಂಟ್ ಎಲ್ಲ ಕೊಡ್ತಿದ್ದೀರ ಈತ ಮಾಹಿತಿ ಗೊತ್ತು ನಿಂಗೆ